Mesh Gowda vlog, like done. Hi Mesh ಅಣ್ಣ ಎಂಚೊಲ್ಲರು ಒನ ಸಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ನಾಕ್ ಥ್ಯಾಂಕ್ಸ್ ಮಸ್ತ್ ಇರು ಚಾನೆಲ್ ಸ್ಟಾರ್ಟ್ ಮಾಡ್ತಾರ ಉಮೇಶ್ ಅಣ್ಣ ಏನು ಸೌಖ್ಯ ಓಕೆ ಓಕೆ ಚಾನೆಲ್ ಸ್ಟಾರ್ಟ್ ಮಾಡ್ತಾರೆ ಇರು ಚಾನೆಲ್ ಮಾಡ್ತಾರೆ ಇರ್ನಾ ಓ ಅಂದೆ ಸೂಪರ್ ಸೂಪರ್ ಕಂಗ್ರಾಚುಲೇಷನ್ ಕಂಗ್ರಾಚುಲೇಷನ್ ಇರೆಗ್ ರಿಟರ್ನ್ ಗಿಫ್ಟ್ ಕೊರ್ಲೆ ಓಕೆ ಓಕೆ ಇರೊಂಜಿ ಚಾನೆಲ್ಗ್ ಬತ್ತು ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆವೆ ಇಜಿನ ತಿಕ್ಕುಜಿ ಮಾರೆ ಇರ್ನ ಚಾನೆಲ್ ಚಾನೆಲ್ ಪೋದು ವೀಡಿಯೋಗೆ ಒಂಜಿ ಕಮೆಂಟ್ ಮಲ್ತಿಪ್ಲೆ ಉಮೇಶ್ ಬ್ರದರ್ ಅವೇ ಬೊಕ್ಕ ಲೈವ್ ಎಂಡ್ ಆಯ್ಬೊಕ್ಕ ರಿಟರ್ನ್ ಕೊರ್ಪೆರ್ ಸವಿತಕ್ಕ ಬತ್ತೆರ್ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಹಾಯ್ ಸವಿತಕ್ಕ ಎಂಚಲ್ಲರು ಅನ ಸಾಂಡೆ ದಾದಾ ಸ್ಪೆಷಲ್ ಒನ ಸಾಂಡೆ ದಾದಾ ಕಜಿಪು ಎಂಕ್ಲೆ ಕಜಿಪು ದಾದಾ ಮಾರೆ ಮೀನ್ ಸವಿತಕ್ಕ ಲೈಕ್ ಕೊರ್ಯಾರೆ ಥ್ಯಾಂಕ್ ಯು ಸವಿತಕ್ಕ ಇರೆಗ್ ದಾದಾ ಕಜಿಪು ಕೇನೆ ಓ ಕೇನೆನೆ ಓ ಕೇನೆ ದಾದಾ ಉಮೇಶ್ ಅಣ್ಣ ಸ್ಕಿಪ್ಪು ದಾದಾ ಸ್ಕಿಪ್ ಅಂಡಿ ಸ್ಕಿಪ್ ಆಂಡ ದಾದಾ ಉಮೇಶ್ ಅಣ್ಣ ಸ್ಕಿಪ್ಪು ದಾದಾ ಅಂದು ಗೊತ್ತಾಯ್ಜಿ ಸ್ಕಿಪ್ ಆಯ್ನಿ ಸವಿತಕ್ಕ ಗೊತ್ತಾಂಡ ದಾದಾ ಸ್ಕಿಪ್ ಆಂಡ್ ಮೆಸೇಜ್ ಸ್ಕಿಪ್ ಇಜ್ಜಿ ಆತು ಜತೆ 3 ಗಂಟೆಗೂ ಡೈಲಿ ಮಧ್ಯಾಹ್ನ ಲೈವ್ ಬರ್ಪೆ ಅವು ಮೆಸೇಜ್ ಸ್ಕಿಪ್ ಆಯ್ನಿ ಓಕೆ ಓಕೆ ತುಯ್ಯ ಅವೇ ತುಯ್ಯ ಉಮೇಶ್ ಅಣ್ಣ ಸ್ಕಿಪ್ ಆತಿ ಸಾರಿ ಅವೇ ಸಾರಿ ಸಾರಿ ಉಮೇಶ್ ಬ್ರದರ್ ಅವೇ ತುಯ್ಯತೆ ಪಂಡತೆ 3 ಗಂಟೆ ಮಧ್ಯಾಹ್ನ 3 ಗಂಟೆಗೆ ನಾ ಲೈವ್ ಉಂಡಾ ಓಕೆ ಓಕೆ 3 ಗಂಟೆಗೂ ಡೈಲಿ ಮಧ್ಯಾಹ್ನ ಲೈವ್ ಬರ್ಪೆ ಓಕೆ ಓಕೆ ಓದಿ ಅವೇ ಸ್ಕಿಪ್ ಆಯ್ಜಿ ಕೇಂಡ ತೆರೆಗ್ ಒಂಚೂರು ತೂಯ್ ಜಿಪ್ಪೊಡು ಮಾರ್ರೆ ಉಮೇಶ್ ಬ್ರದರ್ ಉಲ್ಲರೆ ಸ್ಕಿಪ್ ಆತು ಓದಿ ಅವೇ ಇರು ಮಂಡೆ ವೆಚ್ಚ ಮಲ್ಪಡೆ ಯಾನ್ ಡೈಲಿ ಇರೆಗ್ ಲೈಕ್ ಕೊರ್ದು ಪೋಪೆ ಮೆಸೇಜ್ ಪಾಡು ಜವದಾನೆ ಬಿಸಿ ಇಪ್ಪರ ಇರು ಬಿಸಿ ಇಪ್ಪರ ಉಮೇಶ್ ಅಣ್ಣ ಚಾನೆಲ್ ಒಂಜಿ ಕಮೆಂಟ್ ಪಾಡ್ದು ಇಪ್ತಾರ ವಿಡಿಯೋ ಒಂಜಿ ಕಮೆಂಟ್ ಪಾಡ್ಲೇವೆ ಬೊಕ್ಕ ಗಿಫ್ಟ್ ಕೊರ್ಪೆರ್ ಜನ ತಿಕ್ಕಂದಿರ ಚಾನೆಲ್ ಇರೇನು ಓಲ್ ನಾಡ್ನು ಮಕ್ಕ ಇರೇಪ ಸ್ಟಾರ್ಟ್ ಮಾಡ್ತೀನಿ ಚಾನೆಲ್ ಆತು ಅಕ್ಕ ಚಾನೆಲ್ ಸ್ಟಾರ್ಟ್ ಆದ ಲೈವ್ ಸ್ಟಾರ್ಟ್ ಆಂಡ ಇರ್ನ ಅವಲಿ ಮಾರ್ರೆ ಆಜಿ ಜನ ಕಮೆಂಟ್ ಪಾಡ್ಲೆ ಅಜ್ಜಿ ಜನ ಹಿಡಿಡುಲ್ಲಾರತ್ತ
ಟ್ರಕ್ಕಿಂಗ್ ಗೈಡ್ ಯಾನ್ ವಾಟರ್ ಫಾಲ್ಸ್ ಸ್ಟಾರ್ಟ್ ಆತಂಡು అవును ಡ್ಯೂಟಿ ಅವು ಡ್ಯೂಟಿ ಓಕೆ ಓಕೆ 20ಗೂ ಸ್ಟಾರ್ಟ್ ಎಲ್ಲ ಅಂಜಿ ಓಲವು ಓ ಸ್ಟಾರ್ಟ್ ಮಲ್ಪುನು 10 ಜನ ಅಲ್ಲೇರು ಎಂಚಿನ ಹೈಟ್ ಡೈನ ಅಲ್ಪನ ಗೊತ್ತುಜಿ ಮಾರೆ ಅತ್ತ ಐನು ಮತ್ತಂಡ ಐನು ಸವಿತಕ್ಕ పోయాರ కోడేనా కోడే స్టోరీ పనర సుమారు ఉండు పనర ఉండ ಕೋಡೆ ನೆಟ್ವರ್ಕ್ ಇಜ್ಜಿ ಕೋಡೆ ಮೋಡತ ಮಸ್ತ್ ಅಂಚ ಚಂದ್ರಾವತಿ ಅಕ್ಕ ಬೊಕ್ಕ ಲೈವ್ ಮಲ್ತಜಿ ಪೊಕ್ಕಡದ ನಿಗ್ಲೆಗ್ಲಾಕ ಏನುಜ್ಜಿ ನಿಗ್ಲೆಗ್ಲಾಕ ಏನುಜ್ಜಿ ಎಂಕ್ಲೆಗ್ಲ ಸಮಸ್ಯೆ ಅಪ್ಪ ನಿಗ್ಲೆಗ್ಲ ಸಮಸ್ಯೆ ಅಪ್ಪ ಅಂಚ ಲೈವ್ ಮಲ್ತಜಿ ಕೋಡೆ ನೆಟ್ವರ್ಕ್ ಇಪ್ಪು ಜತೆ ಕೋಡೆ ಮಸ್ತ್ ಮೋಡ ಎತ್ತುಂಡು ಇಂಚ ಕೋಡೆ ಮಲ್ತಜಿ ಇನ್ನು ಲೈವ್ ಮಲ್ತುಂಡು ಕೇನುಜಿ ಪನ್ಪೆರತ್ತೆ ಬೊಕ್ಕ ಅಂಚ ಬೊರ್ಚಿಂದ ಆಂಡ್ ಪೊಕ್ಕಡೆ ನೆಟ್ವರ್ಕ್ ಇಜ್ಜಿಂಡ ದಾದ ಅಲ್ಪುಂಡು ಮನಸಾಂಡ ದಾದ ಸ್ಪೆಷಲ್ ಉಂಡು ಫಿನಿಶ್ ಪಂದ್ ಮುಗಿಪುಲೆ ಓ ಅಂಚ ಪನೋಡೆ ರಕ್ಷಿತಕ್ಕ ಬತ್ತೇರು ಹಾಯ್ ರಕ್ಷಿತಕ್ಕ ಬಾರಿ ಅಪರೂಪ ಆತರ ಮಾರೈತೆ ಎಂಕ್ಲೇನ್ ಮದತ್ ಬಿಡ್ತಾರ ಅಂದತೆ ರಕ್ಷಿತಕ್ಕ ಅಂಜ ಲೈಕ್ ಕೊರ್ಲೆ ಲೈವ್ ಜಾಯಿನ್ ಆಯ್ನಕ್ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ದಾನೆ ಮಾರ ಈತ ಏತ್ ದಿನ ಅಂಡು ಯಾನ್ನ ಲೈವ್ಗೆ ಬರ್ಪು ಜಾರಂದ ಎನ್ನದಿತ್ತೆ ಚಂದ್ರಾತಿ ಅಕಡ ಕೆಂಡ ಆರ್ಲದಾಲ ಪನೊಂದಿಜ್ಜೇರು ಅಪರೂಪ ಆವೊಡು ಅಂದಂದ್ ಅಪರೂಪ ಆವೊಡತೆ ಇರೆಂಕ್ಲೆ ಮದತೆ ಬುಡಿಯಾರಂದ ಎನ್ನದಿತ್ತೆ ಮರ ನನ್ನ ಲೈವ್ಗೆ ಬರ್ಪು ಜಾರಂದ ಎನ್ನಿತ್ತೆ ಚಂದ್ರಾತಿ ಅಕಡ ಕೆನ ಆರ್ಲದಾಲ ಪನ್ಪುಜೇರು ದಾನೆ ಬಿಸಿ ಇತ್ತಾರ ಇರುಕೆ ಆರೆ ಅಪ್ಪ ಕೇಣೆಲ್ಲ ರಚ್ಚಿ ಜತ್ತಿತ್ತು ಅಲ್ವ ಅನ್ಪೇರು ಎಂಚಿನ ಮಾರೆ ಅಂದ ಏಪ ಕೆಂಡಲ ರಚ್ಚಿಜೆ ಇದೆಯಲ್ಲ ಅನ್ಪೇರಾರು ಎಂಚಿನ ಅಂದ್ ಗೊತ್ತುಜ್ಜಿ ಮಾರೆ ಆರ್ಲ ಸುಳ್ಳು ಪಂಡಾರ ಇರ್ಲ ಸುಳ್ಳು ಪನ್ಪುನದಾದ ಅಂದ್ ಗೊತ್ತುಜ್ಜಿ ಮುರಾಣಿಪುರ ಬೇಗ ಜೈದಿನಿ ಅಂದ ಹೌದಾನೆ ದಾನೆ ಮಾರೆ ಬೇಗ ಜೈದಿನಿ ಚಂದ್ರಾತಿ ಅಕ್ಕ ದೂರ ಪೋಯಿರು ಮನಿ ಪೂಜೆರತ್ತ ಉಮೇಶ್ ಬ್ರದರ್ ಉಲ್ಲಾರೆ ಕೋಡೆ ತುಯ್ಯ ಕೋಡೆ ಲೈವ್ ಬೈಜಾರ್ ಇರ್ ಬರ್ಪಾರಂದ ಎಂಕು ಲೈವ್ ಬೈಜಾನ ಅಂದತೆ ಇರ್ ಕೋಡೆನೆ ಬರೋಡ ಮಾರೆ ಕೋಡೆ ಬರ್ನಾಗ ಎಂಕುಲು ಇತ್ತು ಜನ ಓ ಅಂಚ ಇನಿ ಬತ್ತಿನತೆ ರಕ್ಷಿತಕ್ಕ ಉಲ್ಲೇರ್ ಬನ ಓರ್ಲೇರಾರು ಪಾತೆರು ಜೇರತ್ತ ಆರು ಕೆಬಿ ಕೊರೊಂದುಲ್ಲೇರ ಸತೀಶ್ ಅನ್ನೆಲೆ ಜಾರಂಡ ಕತ್ತೇರಿ ಕೊರ್ಪೇರು ಮುರಾಣಿ ಪಂತೇರು ಸತೀಶ್ ಅನ್ನೆ ನನ ಏರ್ಲ ಹೈಡ್ ಇತ್ತೆರ್ಡ ಕಮೆಂಟ್ ಮಲ್ತೆರ್ಡಾಕಲ್ನ ಕೆಬಿ ಕೊರೊಂದಿತ್ನಾಕಲ್ನ ಕೆಬಿ ಕಟ್ಟು ಮಲ್ಪ ಮಂತೇರು ಅಂದೆ ಯಾನ್ ಕಾತು ಜೆತ್ತೆ ಬನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಓ ಅಂದೆ ಕಾತು ಜೆತ್ತಾರ ಇರು ಓಕೆ ಲಾಯ್ಕಾಣಿರು ಜೆತ್ತಿನ ಜಿಂಡೇರು ಬೊಕ್ಕಲ ಕಾಪು ವರ್ಡ ಇರೇ ಕೂಡ ಜೆಪ್ಪಾರನೆತ್ತಿಜಿ
ಅಂಚ ವನಸಾಂಡು ವನಸಾಂಡು ಅಲ್ಲೇನು ಇನ್ನಿ ಲೆತ್ತೊಂದು ಬತ್ತೆ ಆಯೆ ಕಡಪುಡ್ಜೆ ಏರಾಯೆ ಆಯೆ ಕಡಪುಡ್ಜೆ ಅಂದೆ ರಕ್ಷಿತಕ್ಕ ಅಲ್ಲೇ ರಂಧ್ರಾತಿ ಅಕ್ಕ ಪನೊಂದುಲ್ಲೆರ್ ಅಲೆ ನಿನ್ನಿ ಲೆತ್ತೊಂದು ಬತ್ತೆ ಆಯೆ ಕಡಪುಡ್ಜೆ ಪನೊಂದುಲ್ಲೆರ್ ಏರಾವು ಇರು ಓಲಿತ್ತಾರೆ ಮಾರ್ರೆ ದಾದ ಮಾರ್ರೆ ರಕ್ಷಿತ ಅಕ್ಕ ಭವ್ಯ ಅಕ್ಕ ಓಲ್ಲೇರು ಕೇನೊಂದುಲ್ಲೇರು ಸತೀಶ್ ಅನ್ನೇ ಬತ್ತೇರು ದಾದ ಬಸ್ಸು ಕಾಪುನಿ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಬಂದರು ರಕ್ಷಿತಕ್ಕ ಆಯೆ ಏರಾಯೆ ಪನೊಂದುಲ್ಲೇರು ಏರ ನಿಕ್ಲೆಗೆ ಗೊತ್ತು ರಡ್ಡು ಜನಕ್ಕೆ ಚಂದ್ರಾವತಿ ಅಕ್ಕಾಗ್ಲ ರಕ್ಷಿತ ಅಕ್ಕಾಗ್ಲ ಆಯೆ ಏರ ಎಂಚಿನನ ಗೊತ್ತುಜ್ಜಿ ಸತೀಶ್ ಅಣ್ಣೆ ಹಾಯ್ ಲೈಕ್ ಕೊರ್ತೆ ಪನೊಂದುಲ್ಲೇರು ಓಕೆ ಓಕೆ ಸತೀಶ್ ಅಣ್ಣ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಯಾಕ್ ಚಂದ್ರಾವತಿ ಅಕ್ಕ ಉಲ್ಲೆ ಪನೊಂದುಲ್ಲೇರು ಉಲ್ಲೇನಾ ಏರ ಮಾರೆ ಉಲ್ಲೇನಾ ಏರ ಸತೀಶ್ ಬಾಬಾ ಓಲಾರಿ ಕೇನೊಂದುಲ್ಲೇರು ಸತೀಶ್ ಬಾಬಾ ಓಲಾರಿ ಎಂಕ್ ಗೊತ್ತಿಜ್ಜಿ ಆಯೆ ಏರ್ ಪಂದ್ ಅಂದೆ ಇರೆ ಗೊತ್ತಿಜ್ಜ ಓ ಕಿರಣ್ ಅಣ್ಣೆ ಬತ್ತೇರು ಹಾಯ್ ನಮಸ್ತೆ ಪನೊಂದುಲ್ಲೆ ನಮಸ್ತೆ ನಮಸ್ತೆ ಕಿರಣ್ ಅಣ್ಣ ಹೇಗಿದ್ದೀರಿ ಎಂಚೊಲ್ಲಾರು ಒನಸಾಂಡೆ ದಾದ ಸ್ಪೆಷಲ್ ಕಿರಣ್ ಅಣ್ಣ ಲೈಕ್ ಕೊರ್ಚೇರ್ ಒಂಜಿ ಲೈಕ್ ಕೊರ್ಲೆ ಹಾಯ್ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರಾವತಿ ಅಕ್ಕ ಇರೆಗ್ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಗುಡ್ಡೇಡ್ ಉಲ್ಲೆ ಪನೊಂದುಲ್ಲೇರು ಇನಿ ಗುಡ್ಡೇಡ್ ಉಲ್ಲಾರ ಇರು ಚಳಿ ಇಜ್ಜ ಮಾರೆ ಸತೀಶ್ ಅಣ್ಣ ಇರು ಗುಡ್ಡೇಡ್ ದಾದ ಅಲ್ಪುನಿ ಈ ಚಳಿಕ್ ಬಾಲೆ ಓಲ್ಲೇರು ಅಕ್ಕ ಓಲ್ಲೇರು ಕೇನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಲೈಕ್ ಕೊಟ್ಟಿದ್ದೇನೆ ಪನೊಂದುಲ್ಲೇರು ಕಿರಣ್ ಅನ್ನೆ ಓಕೆ ಓಕೆ ಥ್ಯಾಂಕ್ ಯು ಕಿರಣ್ ಬ್ರದರ್ ಸ್ಪೆಷಲ್ ದಾಲ್ ಎಜ್ಜಿ ಪನೊಂದುಲ್ಲೇರು ಕಿರಣ್ ಅನ್ನೆ ಸ್ಪೆಷಲ್ ದಾಲ್ ಎಜ್ಜ ತರಕಾರಿಯಾ ಉಲ್ಲೆ ಚಂದ್ರದ ಕಮ್ಮುಲೆ ಬಾಲೆ ಜೆತ್ತೆ ಚಂದ್ರಾವತಿ ಅಕ್ಕ ಪುಗ್ಗ ಮಲ್ತು ಮುಗ್ಗಿಂಡೆ ಕೇನೊಂದುಲ್ಲೇರು ಪುಗ್ಗ ಪುಗ್ಗ ಮುರಾಣಿ ಮುಗ್ಗಿದಿಂಡಿ ಮುರಾಣಿ ಸಂಡೆ ಮುಗಿದನು ಪುಗ್ಗಾಂಡು ಪುಗ್ಗದ ಕತೆ ಮುಗಿಂಡು ಸತೀಶ್ ಅಣ್ಣ ಎಂಚೊಲ್ಲರು ಒನಸಾಂಡ ದಾದಾ ಸ್ಪೆಷಲ್ ಸತೀಶ್ ಅಣ್ಣಗ್ ಸತೀಶ್ ಅಣ್ಣೆ ಕೋಡೆ ಗುಡ್ಡೇಡು ಕುಲ್ದು ಕಾಪುನ ನಿಗ್ಲೆಗ್ ಅಣ್ಣ ಪನೊಂದುಲ್ಲೇರು ಓ ಅಂದೆ ಈರು ಎಂಕು ಲೈವ್ ಮಲ್ತಿ ಬೊಕ ಗುಡ್ಡೆ ಬರೋಡಿ ಇರು ಗುಡ್ಡೆಡೆ ಬೋದು ದುಂಬೆ ಕಾಪಾಡ್ಚಿ ಅವೆ ಸತೀಶ್ ಅಣ್ಣ ಛೇ ಕೋಡೆ ಗುಡ್ಡೆಡೆ ಬಾಕಿ ಇರು ಪಾಪ ಮಾರೆ ಸಾರಿ ಅವೆ ರಕ್ಷಿತ ಅಕ್ಕ ಪನೊಂದುಲ್ಲೇರು ಭವ್ಯ ಅಕ್ಕ ಎದುರು ಬಲೆ ಪಿರವುಡೆ ಕುಲ್ಲೊಡ್ಚಿ ಪನೊಂದುಲ್ಲೇರು ಎದುರೇ ಉಲ್ಲೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಆಯೆ ಅಲೆನ ಕಂಡನೆ ಪನೊಂದುಲ್ಲೇರು ಅಂದೆ ರಕ್ಷಿತ ಅಕ್ಕ ಆಯೆ ಅಲೆನ ಕಂಡನೆಗೆ ಓ ದೇವೆರೆ ಎಂಕ್ಲೆ ಪಂತಿನ ಹೆಜ್ಜೆ ಮಾರ್ರೆ ಕಿರಣ್ ಅಣ್ಣ ಏನು ಡಿಲೀಟ್ ಮಾಡಿದ್ರಿ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಹಾಯ್ ಸತೀಶ್ ಬಾಬಾ ಸತೀಶ್ ಅನ್ನೆ ಸೂಪರ್ ಯಾನ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ತೆಲ್ತೊಂದುಲ್ಲೇರು ಗುಡ್ಡೇಡು ಉಮಿಲ್ ಇಜ್ಜೆ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಚಂದ್ರಾವತಿ ಅಕ್ಕ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಗುಡ್ಡೇಡು ಉಮಿಲ್ ಇಜ್ಜೆ ಅಂದ್ ಕಿರಣ್ ಅನ್ನೆ ಗುಡ್ಡೇಡು ಕುಲ್ಲುನ್ನ ಪಂಜಿ ಬರು ಪನೊಂದುಲ್ಲೇರು ಕಿರಣ್ ಅನ್ನೆ ಅದೇ ಸತೀಶ್ ಅಣ್ಣ ಕಿರಣ್ ಅನ್ನೆ ಪನೊಂದುಲ್ಲೇರು ಗುಡ್ಡೇಡು ಕುಲ್ಲನ್ನ ಪಂಜಿ ಬರು ಒಂದು ರಕ್ಷಿತ ಅಕ್ಕ ದಾದೆ ಕಂಡನಿ ಪನೊಂದರತೆ
ಕತ್ತೇರಿ ಪತ್ತೊಂದರ ಅತ್ತೆ ಪನ್ನಗತುಲ ಏರ್ಲೆಜ್ಜಿ ರಕ್ಷಿತಕ್ಕ ಹಾಯ್ ಹಾಯ್ ಪನ್ಲೆ ಪಂಜಿಲ ಉಂಡು ಉಮಿಲ್ಲ ಉಂಡು ಪನಂದುಲೇರು ಸತೀಶ್ ಅನ್ನಿ ಪಂಜಿಲ ಉಂಡುಗೆ ಉಮಿಲ್ಲ ಉಂಡುಗೆ ಅಕ್ಕ ಪೂತ ಗಿಡ ಎಂಚ ಉಂಡು ಏಕೇನಂದುಲೇರು ಚಂದ್ರಾವತಿ ಅಕ್ಕ ಪೂತಿಗಿಡ ಶೋಕುಂಡಿ ರಕ್ಷಿತಕ್ಕ ಪನಂದುಲೇರು ಅಡ್ಡೆನ್ಲ ಪತ್ತಲೆ ಸತೀಶ್ ಅನ್ನ ಪಂಜಿ ಕಜಿಪ್ಪುಗ ಆಪುಂಡು ಉಮಿಲ್ ಚಟ್ನಿಗ ಆಪುಂಡು ಪನಂದುಲ್ಲೇರು ಓ ರಕ್ಷಿತಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನ ರಡ್ಡೆನ್ಲ ಪತ್ತಲೆ ಸತೀಶ್ ಅನ್ನ ಪಂಜಿ ಕಜಿಪ್ಪುಗ ಆಪುಂಡು ಉಮಿಲ್ ಚಟ್ನಿಗ ಆಪುಂಡು ಪನಂದುಲ್ಲೇರು ಸವಿತಕ್ಕ ಇಜ್ಜನ್ನ ಪನಂದುಲ್ಲೇರು ದಾದ ಇಜ್ಜನ್ನ ಸವಿತಕ್ಕ ದಾದೆ ಗುಡ್ಡೆಡು ಉಮಿಲ್ ಇಜ್ಜಿ ಬಾಬಾ ಪನಂದುಲ್ಲೇರು ಗುಡ್ಡೆಡು ಉಮಿಲ್ ಇಜ್ಜಿ ಬಾಬಾ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಗುಡ್ಡೆಡು ಉಮಿಲ್ ಉಂಡುಗೆ ಅಂದು ಸಿಸ್ಟರ್ ಕೈಪ್ ಮಲ್ಪೆ ಬಲೆ ಒನಸ್ಗ್ ಪನಂದುಲ್ಲೇರು ಕಜಿಪ್ ಮಲ್ಪೆರ್ಗೆ ಒನಸ್ಗ್ ಪೋಡುಗೆ ರಕ್ಷಿತಕ್ಕ ಉಂಡು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಉಮಿಲ್ ಉಂಡುಗೆ ಎಂಕ್ ಬೊರ್ಚಿ ಸತೀಶ್ ಅನ್ನ ಯಾನ್ ತಿನ್ಪುಜಿ ಪನಂದುಲ್ಲೇರು ರಕ್ಷಿತಕ್ಕ ಆರು ತಿನ್ಪುಜೇರ್ಗೆ ಮರ ಚಂದ್ರಾವತಿ ಅಕ್ಕ ಪನ್ಲೆ ಆರು ತಿನ್ಪೇರು ಕಮೆಂಟ್ ಮಾಡಿ ಮಾತಾಡಿ ಮೂಜಿ ಜನ ಉಲ್ಲಾರತ್ತೆ ಏರಾವು ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕ ಸತೀಶ್ ಅನ್ನೆ ಮೂಜೇ ಜನ ಇಪ್ಪುಂಡು ಸವಿತಕ್ಕ ಬತ್ತೇರು ಸವಿತಕ್ಕ ದೂರ ಪೋಯೇರನ್ನು ಗೊತ್ತುಜ್ಜಿ ಗುಡ್ಡೆದ ಭೂತ ಸತೀಶ್ ಅನ್ನೆ ಪನಂದುಲ್ಲೇರು ಅಂದ ಇರೆಗ್ ಬೊರ್ಚಿ ಎನ್ನ ಬಾಬಾನಾಗಲು ತಿನ್ಪೇರು ಯಾನ್ಲ ತಿನ್ಪುಜಿ ಪಂಜಿ ಪನಂದುಲ್ಲೇರು ಓ ಆರ್ಲ ತಿನ್ಪುಜೇರಿಗೆ ಯಾರನ್ನ ಬಾಬಾನಾಗಲು ಮಾತ್ರ ತಿನ್ಪುನಿಗೆ ರಕ್ಷಿತಕ್ಕವೇ ಸತೀಶ್ ಅನ್ನೆಲ್ಲ ತಿನ್ಪುಜೇರಿಗೆ ಯಾರನ್ನ ಬಾಬಾನಾಗಲು ತಿನ್ಪೇರಿಗೆ
సరోజక్క బతేరు దాదా పాతేరు నీ తిరుగుండు పనందులేరు దాదా పాతేరు నీ తిరుగుని ఓ తిరుగు నీరు ಬರ್ನಾನೆ తిరుగుండే ಅಂದು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಅವೇ ನೆಟ್ವರ್ಕ್ ಪ್ರಾಬ್ಲಮ್ ಬಕ್ಕದಾದ ಅಲ್ಪ ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಸರೋಜಕ್ಕ ಅಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲಿನಿ సతీష్ అన్నే పనందులేరు హాయ్ సరోజక్క కోడె ఒడేగి పోతారు పనందులేరు సతీష్ అన్నే సరోజక్క కోడె ఒడే పోతారు కేనందులేరు సతీష్ అన్నే ಸರೋಜಕ್ಕ ಪನಂದುಲೇರು ಐಕ್ ನೆರೋಡು ಈರು ತಿರ್ಗುನಿದಾನೆ ಎಂದು ಅಂದಿ ಧ್ಯಾನ್ ತಿರ್ಗುನಿದಾನೆ ಸರೋಜಕ್ಕ ಕೋಡೆ ಒಡೆ పోతారు కేనందులేరు సతీష్ అన్నే ನೆಟ್ವರ್ಕ್ ನೆರೋಡು ಇರು ತಿರ್ಗುನಿದಾನೆ ಎಂದತೆ ರಕ್ಷಿತಕ್ಕ పోదాడు ಮಾರ್ರೆ ಚಂದ್ರತೆ ಅಕ್ಕಲ పోయేరా ಅಂದು ಚಂದ್ರತೆ ಅಕ್ಕ ಒಳ್ಳೆರು ಅಂದೆ ಯಾನ್ಲ ಯಾನ್ಲ ಪೋಯಿನೆಲ್ತ್ ಪೂತ ಗಿಡ ಕನ್ಪಿನಿ ಅವು ಇಲ್ಲಾಗ ಎತ್ತನಾಗ ಸೈತ್ ಪೋಪಿನಿ ಪನಂದುಲ್ಲೇರು ಅಂದೆ ಚಂದ್ರತೆ ಅಕ್ಕ ಅಂದೆ ಯಾನ್ಲ పోయినెల్త్ పూత గిడ కన్పిని అವು ఇల్లాಗ ఎత్తినాಗ సైతే పోపిನಿ పనందుల్లేరు ఓ ಅಂಚಾನ పూత గిಡ ಬಂಡ ಯಾನ పోయినంత ಪುರ పూత ಗಿಡ ಕನಪ್ಪುನು సరోజక్క సతీష్ అన్న ఉండరా కేనందులేరు సతీష్ అన్న ఇరు ఉండరా ಅಂದು సరోజక్క కేనందుల్లేరు సరోజక్క బత్తిజರ సరోజక్క బత్తేరు చంద్రతే అక్క ఉల్లేరತ್ತೆ సరోజక్క ఉల్లేరు సతీష్ అన్న నెట్వర్క్ కమ్మిದ ಪರಕ್ಕೆ ಪನ್ಲೆ ಸರಿ ಆಪುಂಡು ಪನೊಂದುಲ್ಲೆರ್ ಓ ನೆಟ್ವರ್ಕ್ ಕಮ್ಮಿದ ಪರಕ್ಕೆ ಪನೊಡ್ಗೆ ಸರಿ ಆಪುಂಡ್ಗೆ ಪರಕ್ಕೆ ಪನೋಡು ಆಪುಂಡು ಅಂದ ಅತೆ ಕಮ್ಮಿದ ಪರಕ್ಕೆ ಹೂವುಂಡು ಸತೀಶ್ ಅಣ್ಣವು ಬೊಕ ಯಾನೆ ಉಲ್ಲೆ ಚಂದ್ರಕ್ಕ ಪನೊಂದುಲ್ಲೆರ್ ಅಲ್ಲೇ ಚಂದ್ರತೆ ಅಕ್ಕ ಬೊಕ ಯಾನೆ ಉಲ್ಲೆ ಚಂದ್ರಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಒನ ಸಾಂಡು ಸರೋಜಕ್ಕ ಪನೊಂದುಲ್ಲೆರ್ ಜಗ್ಗು ಬ್ರದರ್ ಬತ್ತಿರ ಹಾಯ್ ಬ್ರದರ್ ಪನಂದುಲ್ಲೇರು ಹಾಯ್ ಜಗ್ಗು ಬ್ರದರ್ ಎಂಚೊಲ್ಲಾರು ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ಸ್ಪೆಷಲ್ ಸ್ಪೆಷಲ್ ಮೀನು ಸರೋಜಕ್ಕ ಪ್ರೋ ರೈಡರ್ ಬ್ರದರ್ ಬತ್ತೆ ರೈಡರ್ ಬ್ರದರ್ ಬಲೆ ಬಲೆ ಲೈವ್ಗೆ ಸ್ವಾಗತ ರೇಗ ಹಾಯ್ ಹಾಯ್ ರೈಡರ್ ಬ್ರದರ್ ಎಂಚೊಲ್ಲಾರು ಒನಸಾಂಡೆ ಜಗ್ಗು ಬ್ರದರ್ ಕೇನಂದುಲ್ಲೇರು ಅಕ್ಕ ಜೆತ್ತರ ಕೇನಂದುಲ್ಲೇರು ಇಜ್ಜಿ ಇಜ್ಜಿ ಜೆತ್ತು ಜೋಲು ರೈಡರ್ ಅನ್ನೇ ಲೈಕ್ ಕೊರಿಯರ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಜಗ್ಗು ಅನ್ನೆಲ ಲೈಕ್ ಡಾನ್ ಪನಂದ್ರೆ ಓಕೆ ಓಕೆ ಥ್ಯಾಂಕ್ ಯು ಜಗ್ಗು ಬ್ರದರ್ ಸತೀಶ್ ಅನ್ನೆ ಬಸಲೆ ಎಂಕಕ್ಕ ಪನಂದುಲ್ಲೇರು ಬಸಲೆ ಎಂಕ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರತೆ ಅಕ್ಕ ಎಂಕ್ಲ ಮೀನ್ ಬೊಕ್ಕ ವರ್ಷಗುವರ ಕೋರಿ ಮಾತ್ರ ಪಂಜಿ ಮಲ್ಪುಜಿ ಪನಂದುಲ್ಲೇರು ಚಂದ್ರತೆ ಅಕ್ಕ ಚಂದ್ರತೆ ಅಕ್ಕ ಮೀನ್ ತಿನ್ಪುಜರತೆ ಎಂಕ್ ಕೋರಿ ರೊಟ್ಟಿ ಪನಂದುಲ್ಲೇರು ಸರೋಜಕ್ಕ ಕೋರಿ ರೊಟ್ಟಿಗೆ ಸರೋಜಕ್ಕ ಪುರ್ರು ಬೈಜಾಯಿನಿ ಪುರ್ರು ಬೈಜಿ ಸರೋಜಕ್ಕ ಸತೀಶ್ ಅನ್ನೆ ಅಂದೆ ಸೂಪರ್ ಸರೋಜಕ್ಕ ಪನಂದುಲ್ಲೇರು ಹಾಯ್ ರೈಡರ್ ಬ್ರೋ
ಕಂಕನೆ ಬುರಿ ಪನೊಂದುಲ್ಲೆ ರೈಡರ್ ಅನ್ನ ಜಗ್ಗು ಬ್ರದರ್ ಪನೊಂದುಲ್ಲೇರು ಹಾಯ್ ರೈಡರ್ ಬ್ರೋ ಕಂಕನೆ ಬೂರೆ ಪನೊಂದುಲ್ಲೇರು ಅರೆ ಒಂಜಿ ಲಕ್ಕರ ಪನ್ಲೆ ಅವೇ ರೈಡರ್ ಬ್ರದರ್ ಜಗ್ಗು ಅನ್ನ ಒಂಜಿ ಲಕ್ಕ ಅಲ್ಲೇವೆ ಲಕ್ಕರ ಪನ್ಲೆ ಯಾರು ಕಂಕನೆ ಬೂರಿಯರ್ಗೆ ಲಕ್ಕರ ಪನ್ಲೆವೆ ಜಗ್ಗು ಬ್ರದರ್ ಬ್ಲೂ ಕೊಡ್ತು ಜತ್ತ ಜಗ್ಗು ಬ್ರದರ್ ಬ್ಲೂ ಕೊರಿಯವೆ ಸತೀಶನೆ ಸರೋಜಕ್ಕ ವನಸ್ ಮಲ್ಪುಲೆ ಬೊಕ್ಕ ಪುರ್ರು ಬರ್ಪೆರ್ ಪನೊಂದುಲ್ಲೇರು ಸರೋಜಕ್ಕ ವನಸ್ ಮಲ್ಪಡೇರು ಬೊಕ್ಕ ಪುರ್ರು ಬರ್ಪೆರ್ಗೆ ಐಕ್ ಬೇಗ ವನಸ್ ಮಲ್ಪಡ್ಗೆ ಅವೆ ಸರೋಜಕ್ಕ ಚಂದ್ರಕ್ಕನ ಮೆಸೇಜ್ ಎಂಕ್ ಬರೊಂದಿಜ್ಜಿ ಪನೊಂದುಲ್ಲೇರು ಓ ಚಂದ್ರಕ್ಕನ ಮೆಸೇಜ್ ಇರೇ ಬರೊಂದಿಜ್ಜ ಬರ್ಪುಜ ಅವ ಅಂಚನೆ ಅವು ದಾದ ಅಂದ್ ಗೊತ್ತುಜ್ಜಿ ಯಾರು ಅಂಚ ಹಾಪುಂಡು ಎನ್ನ ಆಂಡು ವನಸ್ ಪನೊಂದುಲ್ಲೇರು ಸರೋಜಕ್ಕನ ವನಸ್ ಆಂಡ್ಗೆ ಸರೋಜಕ್ಕನ ವನಸ್ ಆಂಡ್ಗೆ ಸತೀಶನ್ನ ಚಂದ್ರತಕ್ಕ ಸರೋಜಕ್ಕ ಕೋಡೆ ಇರೇನೆ ಏತ್ ಕಾತ್ ಕಾತ್ ಸಾಕಾಂಡ್ ಪನೊಂದುಲ್ಲೇರು ಸರೋಜಕ್ಕ ಇರೇನು ಕೋಡೆ ಚಂದ್ರತಕ್ಕ ಕಾತ್ ಕಾತ್ ಸಾಕಾಂಡ್ಗೆ ರೈಡರ್ ಅನ್ನೇ ಪನೊಂದುಲ್ಲೇರು ಒಂಜರೆ ವರ್ಷದ ಡೈಲಾಗ್ಸ್ ನನಲ ಉಂಡು ಜಗ್ಗು ಅಣ್ಣನ ಪನೊಂದುಲ್ಲೇರು ಜಗ್ಗು ಅಣ್ಣ ಉಳ್ಳಾರೆ ಇರ್ನ ಒಂಜರೆ ವರ್ಷದ ಡೈಲಾಗ್ ನನಲ ಉಂಡು ಪನೊಂದುಲ್ಲೇರು ರೈಡರ್ ಅನ್ನೇ ಜಗ್ಗು ಅಣ್ಣ ವನಸಾಂಡ ಆಕೇನೊಂದುಲ್ಲೇರು ಜಗ್ಗು ಅಣ್ಣ ವನಸಾಂಡ ಆಕೇನೊಂದುಲ್ಲೇರು ರೈಡರ್ ಅನ್ನೇ ಸರೋಜಕ್ಕ ಇತ್ತೆ ಬತ್ತುಂಡು ಪನೊಂದುಲ್ಲೇರು ಸರೋಜಕ್ಕ ಇತ್ತೆ ಬತ್ತುಂಡೆ ರೈಡರ್ ಅನ್ನ ಮರಪ್ಪುವ ಅವು ಮತ್ತ ಪನೊಂದುಲ್ಲೇರು ಜಗ್ಗು ಅನ್ನೇ ರೈಡರ್ ಅನ್ನ ಅವು ಪೂರ ಮರಪ್ಪುವ ಪನೊಂದುಲ್ಲೇರು ಜಗ್ಗು ಅನ್ನೇ ರೈಡರ್ ಅನ್ನೇ 1,000 ಲೈಕ್ ಪನೊಂದುಲ್ಲೇರು 1,000 ಲೈಕ್ಗೆ ಇರ್ನ ಲೈಕ್ ಬೊರ್ಚಿಯೇ ರೈಡರ್ ಅನ್ನ ಬೊಕ್ಕ ಪೋಪುಂಡು ಇತ್ತೆ ಮಾತ್ರ ಅತ್ತೆ ಇರು ಲೈವ್ ಬುಡ್ದು ಬನ್ನಾಗ ಎಲ್ಲನಾಗ ಅವು ಇಪ್ಪುಜ 1,000 ಈರ್ನ ಬೆರಿಯಾನೆ ಬರ್ಪುಂಡು 1,000 ಅವೇ ಸರೋಜಕ್ಕ ಕೋಡೆ ಬಿನ್ನೆರಿತ್ತೇರು ಚಂದ್ರಕ್ಕ ಪನೊಂದುಲ್ಲೇರು ಚಂದ್ರತಕ್ಕ ಸರೋಜಕ್ಕನ ಅವ್ರ ಕೋಡೆ ಬಿನ್ನೆರಿತ್ತೇರ್ಗೆ ಅಂಚ ಕೋಡೆ ಬೈಜೇರರು ಲೈವ್ಗು ಸತೀಶನ್ನೇ ಪನೊಂದುಲ್ಲೇರು ಬರ್ಪುಂಡು ಮೆಸೇಜ್ ಗಡಿಬಿಡಿ ಮಲ್ಪಡೆ ಸರೋಜಕ್ಕ ಪನೊಂದುಲ್ಲೇರು ಮೆಸೇಜ್ ಬರ್ಪುಂಡು ಅವೇ ಸರೋಜಕ್ಕ ಗಡಿಬಿಡಿ ಮಲ್ಪಡೆ ಎಂದು ಸತೀಶನ್ನೇ ಪನೊಂದುಲ್ಲೇರು ಜಗ್ಗು ಅನ್ನೇ ಪನೊಂದುಲ್ಲೇರು ಗಂಡ ಇರುವಷ್ಟು ದಿನವೇ ಹೆಂಡತಿಗೆ ವೈಭೋಗ ಪನೊಂದುಲ್ಲೇರು ಅಂದು ಆಯ್ ಪೋಯಂಡ ಬೊಕ್ಕ ದಾಲೇಜ್ ಬೊಕ್ಕ ಬೇತೆ ಕಂಡನೆ ಹೊತ್ತೋಡು ಗಂಡ ಇರುವಷ್ಟು ದಿನವೇ ಹೆಂಡತಿಗೆ ವೈಭೋಗ ಗಂಡ ಹೋದರೆ ಕದಾಯ ವನ್ಪಿ ಚಂದ್ರತಕ್ಕ ಕಮ್ಮಿದ ಪರಕ್ಕೆ ಕೆಲ್ಲಿ ಕಮ್ಮಿದ ಪರಕ್ಕೆ ಇದಾದೆ ಚಂದ್ರತಕ್ಕ ಪಂಡಾರೇರು ಕಮ್ಮಿದ ಪರಕ್ಕೆ ರೈಡರ್ ಅನ್ನೇ ಪನೊಂದುಲ್ಲೇರು ಇಜ್ಜಿ ಜಗ್ಗು ಅಣ್ಣ ಮರಪರ ಇಜ್ಜಿ ಅವು ಪೂರ ಪನೊಂದುಲ್ಲೇರು ಅಂದಂದ ಅವು ಪೂರ ಮರಪೆರೆಜ್ಜಿ ಸ್ಟಾರ್ಟಿಂಗ್ ದ ಪೂರ ಮರಪರ ಬಲ್ಲಿ ಅತೆ ರೈಡರ್ ಅಣ್ಣ ಅವು ಪೂರ ಮರಪರೆಜ್ಜಿ ಚಂದ್ರತಕ್ಕ ಮಾರಿ ಇಜ್ಜೆರ ಆಕೇನೊಂದುಲ್ಲೇರು ಮಾರಿ ಇಜ್ಜೇರಿಯೇ ಮಾರಿ ಇಜ್ಜೇರು ಲೈವ್ ಹಿಡಿತ್ನಲ್ಲ ಪ್ರೋ ರೈಡರ್ 505 ಬೊಕ್ಕ ಜಗ್ಗು ತುಳು ಕನ್ನಡ ಚಾನೆಲ್ಗಳ ಸಪೋರ್ಟ್ ಮಲ್ಪಲೆ ಅವೆ ಏರ್ ಪೂರ ಲೈವ್ ಉಳ್ಳಾರು ಜಗ್ಗು ತುಳು ಕನ್ನಡ ಬೊಕ್ಕ ಪ್ರೋ ರೈಡರ್ 505 ಚಾನೆಲ್ಗಳ ಕನೆಕ್ಟ್ ಆಲೆ ಅಗ್ಲೆಗಳ ಸಪೋರ್ಟ್ ಮಲ್ಪಲೆ ಬಿನ್ನೆರಿತ್ತಂಡ ಎಂಕುಲು ಬೊಡ್ಚಿ ಅತೆ ಸರೋಜಕ್ಕ ಪನೊಂದುಲ್ಲೇರು ಅಂದಂದು ಎಡ್ಡೆ ಪಾಯಿಂಟ್ ಸತೀಶನ ಅತೆ ಸರೋಜಕ್ಕ ಬಿನ್ನೆರಿತ್ತಂಡ ಎಂಕುಲು ಬೊಡ್ಚಿ ಅತೆ ಸರೋಜಕ್ಕ ಪನೊಂದುಲ್ಲೇರು ಸೋಡ ಬೈಜಿ ಸತೀಶ್ ಪನೊಂದುಲ್ಲೇರು ಅಂದಂದು ಸೋಡ ಬೈಜಿ ಜಗ್ಗು ಅನ್ನೇ ಪನೊಂದುಲ್ಲೇರು ರೈಡರ್ ಅನ್ನ ಹಕ್ಕಿಗಳ ಕಲರವ ಅಂದಂದು ಹಕ್ಕಿಗಳ ಕಲರವ ಸತೀಶನ್ನೇ ಮಾಲಿಜ್ಜಿ ಸರೋಜಕ್ಕ ಪನೊಂದುಲ್ಲೇರು ಚಂದ್ರತಕ್ಕ ಎಂಕ್ ಉಪ್ಪಡ್ ಪಾಚಿ ಐನಿ ಉಪ್ಪಡ ಪಚ್ಚಿರೇನಿ ಓ ಇರೇ ಉಪ್ಪಡ ಪಚ್ಚಿರಾ ಚಂದ್ರತಕ್ಕ ಉಪ್ಪಡ ಪಚ್ಚಿರೇನಿ ಓಕೆ ಸೂಪರ್ ಉಪ್ಪಡ ಪಚ್ಚಿರತೆ
ಚಂದ್ರತೆ ಕೀರ್ ನಮಗೆ ಮಾಲೆ ಪಾಡ್ಯರ ಮರಾಣಿ ಮಾಲೆ ಪಾಡ್ಯರ ಕೋಡೆತ್ತ ಮಾಲೆ ಪಾಡ್ಯರ ರೈಡರನ್ನೇ ಜಗ್ಗು ಅಣ್ಣ ಹಕ್ಕಿಗಳ ಕಲರವ ಅಂದಂದು ಜಗ್ಗು ಅಣ್ಣ ಹಕ್ಕಿಗಳ ಕಲರವ ಪನಂದುಲೆ ರೈಡರನ್ನೇ ಸರೋಜಕ್ಕ ಪನಂದುಲೆ ಅವು ಈರು ಗುಡ್ಡೆಗ್ ಪೋಪರ್ ಯಾನು ಒಡೆ ಪೋಪು ನೀ ಮಾರೆ ನೆನಪು ಆಂಡ್ ಒಂತೆ ಬಿಸಿ ಇತ್ತೆ ಸತೀಶಣ್ಣ ಪನಂದುಲೆ ಸತೀಶಣ್ಣ ಆರು ಈರಂಡ ಗುಡ್ಡೆ ಪೋಪರತೆ ಯಾನ್ ಒಡೆ ಪೋಪುನು ಮಾರೆ ನೆನಪು ಆಂಡು ಒಂತೆ ಬಿಸಿ ಇತ್ತೆ ಪನಂದುಲೆ ಸರೋಜಕ್ಕ ದಾದಾ ನಿಕುಲು ಪನಂದುಲೆ ಸರೋಜಕ್ಕ ದಾಲೆಜ್ಜಿ ಸತೀಶಣ್ಣ ಗಮ್ಮತ್ತು ಬನ್ನಿ ಸರೋಜಕ್ಕ ಬೇಜಾರು ಮಲ್ಪಡೆ ಪನಂದುಲೇರು ಸರೋಜಕಾರ ಗಮ್ಮತ್ತು ಬನ್ನಿವೆ ಬೇಜಾರು ಮಲ್ಪೊಡ್ಚವೆ ನಮಕ್ ಬೇಜಾರಿಜ್ಜಿ ಒಂಜೆ ಕುಟುಂಬ ಪನಂದುಲ್ಲೇರು ಸರೋಜಕ್ಕ ಬೇಜಾರಿಜ್ಜಿಗೆ ಒಂಜೆ ಕುಟುಂಬ ಪನಂದುಲ್ಲೇರು ಸರೋಜಕ್ಕ ಅಂದಂದು ಬೇಜಾರಿಜ್ಜಿ ಅತೆ ಚಂದ್ರತೆ ಅಕ್ಕ ಒವ್ವಿಯೇ ಡೈಲಾಗ್ ಏನಂದುಲ್ಲೇರು ಅವು ಎಕಡ್ ಪನ್ಯಾಯೆ ಕಂಕನೆ ಬೂರಿಯ ಪಂಡೆರತ್ತೆ ಜಗ್ಗು ಅನ್ನೆ ಅವು ಡೈಲಾಗ್ ಅವೇ ಚಂದ್ರಾವತಿ ಅಕ್ಕ ಕಂಕನೆ ಬೂರಿ ಅಂದ ಅವು ಡೈಲಾಗ್ ದುಂಬುದ ಓಲ್ಡ್ ಡೈಲಾಗ್ ಅಂದವು 1 ವರ್ಷ ಪಿರದ ಡೈಲಾಗ್ ಸತೀಶಣ್ಣ ಪನ್ಲಿ ಚಂದ್ರಕ್ಕ ನಮ್ಮ ಕುಟುಂಬ ಪನಂದುಲ್ಲೇರು ಚಂದ್ರಕ್ಕ ನಮ್ಮ ಕುಟುಂಬ ಸರೋಜಕ್ಕ ಆವಂದ ಚಂದ್ರಕ್ಕ ನಮ್ಮ ಕುಟುಂಬ ಆವಂದ ಆವು ಸರೋಜಕ್ಕ ಅವೇ ಚಂದ್ರತಕ್ಕ ಏನಂದುಲ್ಲೇರು ಅಂದೆ ಏರ್ ಬಿನ್ನೇರು ಕೋರಿ ಸೇಮಿಗೆ ಇತ್ತಂಡೆ ಏಕೇನಂದುಲ್ಲೇರು ಚಂದ್ರವತಿ ಅಕ್ಕ ಸರೋಜಕ್ಕ ಈರ್ಡಕ್ಕೆ ಏನಂದುಲ್ಲೇರು ಚಂದ್ರವತಿ ಅಕ್ಕ ಏರ್ ಬಿನ್ನೇರು ಕೋರಿ ಸೇಮಿಗೆ ಇತ್ತಂಡೆ ಸತೀಶನ್ನೇ ಕುಟುಂಬ ಒಂಜಿ ಬೇತೆ ಕುಟುಂಬ ಒಂಜೆ ಇಲ್ಲು ಬೇತೆ ಅಂದಂದು ಕುಟುಂಬ ಒಂಜೆ ಇಲ್ಲು ಬೇತೆ ಸತೀಶಣ್ಣ ಒಂದು ಕುಟುಂಬ ಒಂಜೆ ಇಲ್ಲು ಬೇತೆ ಕಮ್ಮಿದ ಪರಕ್ಕೆ ಕಲಿಯೇ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ಸತೀಶಣ್ಣ ನಾವು ಕಮ್ಮಿದ ಪರಕ್ಕೆ ಪಂಡ ಕಲಿಯೇ ಎಂದಕ್ಕೇನಂದುಲ್ಲೇರು ಚಂದ್ರವತಿ ಅಕ್ಕ ಬಿನ್ನೇರು ಮದಿಮಾಲಿಗೆ ಅಲ್ಲಿಗೆ 23 ಮದಿಮೆ ಪನಂದುಲ್ಲೇರು ಸರೋಜಕ್ಕ ಮದಿಮಾಲೆಗೆ ಗಮ್ಮತ್ತಿತ್ತನ ಕೋಡೆ ಸರೋಜಕ್ಕನಿಲ್ಲಡು ಓಕೆ ಅಂಚ 23 ಮದಿಮೆ ಉಂಡತೆ ಶರೀಫ್ ಬ್ರದರ್ ಬತ್ರ ಹಾಯ್ ಶರೀಫ್ ಬ್ರದರ್ ಲೈವ್ಗೆ ಸ್ವಾಗತರಿಗೆ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಶರೀಫನ್ನ ಎಂಚೊಲ್ಲಾರು ಸರೋಜಕ್ಕ ಕಲಿವಾ ಕೋಡೆದ ಒರಿದುಂಡೆ ಸರೋಜಕ್ಕ ಕೈಪುಪುರ ಕೇನಂದುಲ್ಲೇರು ಸತೀಶನ್ನೇ ಸರೋಜಕ್ಕ ಕೋಡೆದ ಒರಿದುಂಡೆ ಕೇನಂದುಲ್ಲೇರು ತುಲೆ ಸತೀಶನ್ನೇ ಅರೆ ಕೋಡೆದ ಬೋರ್ಡ್ಗೆ ಲೈಕ್ಸ್ ಕೊರಿಯ ಪನಂದುಲ್ಲೇರು ಶರೀಫನ್ನೇ ಓಕೆ ಥ್ಯಾಂಕ್ ಯು ಶರೀಫನ್ನ ಲೈಕ್ ಕೊರ್ನೇಕ್ ಶರೀಫನ್ನ ದೀಪೋತ್ಸವ ಪೋಯ್ಜಾರೆ ಶರೀಫನ್ನ ಹಾಯ್ ಶರೀಫನ್ನ ದೀಪೋತ್ಸವ ಪೋಯ್ಜಾರ ಅವು ಬೊಕ್ಕ ದಾದಾ ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ಸತೀಶನೆಲ್ಲ ಕೈ ಮುಗ್ಗಿಯರು ಶರೀಫನ್ನೇ ಪೋಯಾರೆ ಶರೀಫನ್ನ ದೂರ ಪೋಯಾರು ಶರೀಫನ್ನೇ ಲೈಕ್ ಕೊಡ್ದು ಪೋಯಾರ ಅಂದ ದೂರ ಪೋಯರು ಮೂಜಿ ಜನ ಉಲ್ಲಾರು ಮೂಜೆ ಜನ ಇಪ್ಪುನ್ಯ ಬೊಕ್ಕದಾಗ ದೂರ ಪೋಯಾರು ಮರ ರಕ್ಷಿತಕ್ಕ ಜೆತ್ತದ ಆನಂದ್ ಸಂತೆ ಕುಡ ತಿರ್ಗರೆ ಸುರಾಂಡ್ ಪನಂದುಲ್ಲೇರು ಸರೋಜಕ್ಕ
ಅಂದೆ ಕೂಡ ತಿರ್ಗಾರ ಸುರಾಂಡ ಅವೇ ನನ್ನ ಕಟ್ಟದಿದ್ದೀವಿ ಓಡು ಸರೋಜಕ್ಕ ತಿರ್ಗಂದ ಲೆಕ್ಕ ಕಟ್ಟದು ಪಾಡೋಡು ಅವನು. ಸಿಸ್ಟರ್ ಒಡೆಗು ಪೋಯರ್ ಮಾರ್ರೆ ಎನ್ನ ಕೈಪು ಆಂಡು ಒನಸುಗು ಬರ್ಪೆ ಪಂಡೇರು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಸಿಸ್ಟರ್ ಜೆತ್ತೇರಿ ಸತೀಶ್ ಅಣ್ಣ ಆರು ಏಕಡೆ ಬನ್ಯತೆ ಗುಡ್ ನೈಟ್ ಉಂದು ಆರು ಪೋದು ಜೆತ್ತದಾಂಡು ನಾನು ಈರ್ನ ಕೈಪು ಇಪ್ಪಡಿ ಇರೆಗೆ ಆಂಡು ಗೋಣಿ ಪಾಡ್ದು ಕಟ್ಟೋಡು ಅಂದ ಸರೋಜಕ್ಕ ಗೋಣಿ ಪಾಡ್ದು ಕಟ್ಟೋಡು ಎನ್ನ ಲೆಕ್ಕ ಗುಡ್ಡೇಡು ಕುಲ್ಲೆ ಪೂರ ಪನೊಂದುಲ್ಲೇರು ಸತೀಶನ್ನೇ ಸತೀಶನ ಲೆಕ್ಕ ಪೂರ ಗುಡ್ಡೇಡು ಕುಲ್ಲೋಡ್ಗೆ ತುಲೆ ಸತೀಶನ್ನ ಲೆಕ್ಕ ಉಂಡತಿ ಗುಡ್ಡೇಡು ಕುಲ್ಲೋಡ್ಗೆ ಪೂರ ಆರು ಗುಡ್ಡೇಡು ಕುಲ್ಲು ಬೇರೆ ನಮಕ ಒಂದು ಮಾರ್ರೆ ಆ ಕಿಶೋರನ್ನೇ ಬತ್ತೇರು ಗಟ್ಟಿ ಕಟ್ಟೋಡು ಗೋಣಿಡು ಪನೊಂದುಲ್ಲೇರು ಅಂದಂದು ಗೋಣಿಡು ಗಟ್ಟಿ ಕಟ್ಟೋಡು ಗೋಣಿಡ್ ಕಟ್ಟಿಜಿಂಡ ಉಂತ ಅಂದವು ಗೋಣಿಡ್ ಗಟ್ಟಿ ಕಟ್ಟೋಡು ಕಿಶೋರನ್ನ ಎಂಚಲ್ಲಾರು ಕಿಶೋರನ್ನೆಲ್ಲ ಭಾರಿ ಅಪರೂಪ ಆಗ್ತಿರುತ್ತೆ ಒನಸಾಂಡ ಕಿಶೋರನ್ನ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ ಚಂದ್ರತೇಕ ಪನೊಂದುಲ್ಲೆರ್ ಒಂಜೆ ಇಲ್ಲಾಡು ನಡಪುವೆ ಜೀವನ ಅಂದು ಇಜ್ಜಪ್ಪ ಒಂಜೆ ಇಲ್ಲಾಡು ನಡಪಂದಿ ಇತ್ತೆ ಜನ